ಹಾಯ್ ಬೊಕ್ಕ ಮಾತೆರ್ಲೆಂಚೊಲ್ಲರ್ ಯಾನ್ ಹುಷಾರುಲ್ಲೆ ಬೊಕ್ಕ ಬೆದ್ರಾಗ್ ಪೋವೊಂದುಲ್ಲೆ ಒಂಜಿ ನವರಾತ್ರಿದ ವೀಡಿಯೋ ಪಾಡ್ಗನೇನಿ ಅಂಚಂಡ ತೂಕಾತೆ ಒಂದು ಪಗೆಲ್ದ ವೀಡಿಯೋ ರಾತ್ರಿ ಡ್ಯಾನ್ ವೀಡಿಯೋ ಪಾಡ್ದಿಜ್ಜಿ ಪಂಡ ಪೊಯ್ ಸರ್ತಿಲ ವೀಡಿಯೋ ಮಲ್ತದಿತ್ತಾನು ಈ ಸರ್ತಿ ಬೊಕ ಪಾಡ್ಜಿಡ ನಿಕ್ಲೆ ಬೇಜಾರಾಪುಂಡು ಮಾತ್ರ ಅವಲ ಮಗಲ್ ಮಲ್ತೀನಿ ಎಂಕ ಪುರ್ಸೊತ್ತಲ ಎತ್ತಜಿ ಬೊಕ್ಕ ರಾತ್ರಿದ ವೀಡಿಯೋ ಪಂಡ ಫುಲ್ಲು ಜನ ಎತ್ತುನು ಆರು ಒಮ್ಮಡು ಫುಲ್ಲು ಜನ ಎತ್ತಿನ ಎಂಟ ಹತ್ರ ಮಲ್ಪರ ಆಯ್ಜಿ ವೀಡಿಯೋ ಬೊಕ್ಕ ರಾತ್ರಿ ಪೂರ ಒಂತೆ ಈ ನತ್ತ ಎಂಚಿನ ಈ ಊದ್ಬತ್ತಿದ ಬೊಕ್ಕ ಈ ದೀಪದ ಪೂರ ಒಟ್ಟು ಪುಗೆ ದಿಂಜದಿತ್ತನು ಜನಲ ಫುಲ್ ಇತ್ತರು ಅಂಚದ ಮಲ್ಪರೆಗೆ ಆಯ್ಜಿ ಬೊಕ್ಕ ಪಗೆಲ್ದ ಪಂಡ ಬಿನ್ನೇರು ಪೂರ ಪೋತೆರತೆ ಬೊಕ್ಕ ಇಲ್ಲದಕ್ಲು ಮಾತ್ರ ಎತ್ತೀನಿ ಬೊಕ್ಕ ಒಂಜಿ 2 ಜನ ಬೇತೆ ಎತ್ತಾರೆ ಆತಿ ಬೊಕ್ಕ ಬೇತೆ ಹೆಚ್ಚು ಜನ ಎತ್ತಿದ್ರು ಅಕ್ಲು ಪಿದಾದಿಟ್ಟಿತ್ತೇರು ಬೊಕ್ಕ ಮೈತಿ ದಿನಕ್ಲು ಮಾತ್ರ ಎತ್ತೀನಿ ಅಂಚ ಒಂತ ವೀಡಿಯೋ ಮಗಲ್ ಮಲ್ತೋರು ಬೊಕ್ಕ ಪಂಡ ಒಂದು ರಾತ್ರಿ ಮಸ್ತ್ ಆರತಿ ಮಸ್ತ್ ಸಾಧಾರಣ ಒಂಜಿ 3/4 ಗಂಟೆ 1 ಗಂಟೆ ಮುಟ್ಟ ಆಪುಂಡು ಪೂಜೆ ಪೂರ ಸಿಂಪಲ್ ಪೂಜೆ ಎಲ್ಲಿ ಎಂಕ್ಲದಲ್ಲ ಮಸ್ತ್ ಒಂದು ಆಡಂಬರ ಪೂಜೆತ್ತು ದುಂಬುಡಿಂಚಿ ಮಲ್ತೊಂದು ಬತ್ತಿನ ಒಂಜಿ ಕ್ರಮ ಆತಿ ಅಂಚ ಒಂಜಿ ಮಲ್ಪುನು ಬೊಕ್ಕ ಪಗೆಲಡ್ ಪಂಡ ಕಾಂಡೆ ಬೇಗ ಪೂರ ಶುದ್ಧ ಮಾತ ಕೂಡ ಮಲ್ತದು ಮಕ್ಕ ಪೂಜೆ ಮಲ್ಪುನು ಪೂಜೆ ಮಲ್ಪನ 12 ಗಂಟೆ ಆಪುಂಡು ಅಂಚ 12 ಗಂಟೆಗೆ ಒಂಜಿ ಪೂಜೆ ಪಂಡ ಉಲಾಯಿ ಮತ್ತೊಂದು ಕತ್ತಲೆ ತೋಜುದು ಎಂಕಲ್ಲ ಅಂಡ 12 ಗಂಟೆಗೆ ಪೂಜೆ ಮಧ್ಯಾಹ್ನ ಬೊಕ್ಕ ನಿಕ್ಲೆಗೆ ಇಷ್ಟ ಆಪುಂಡೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ವೀಡಿಯೋ ಎಂಚಾತ್ರ ತಂದ್ಲೆ ಬೊಕ್ಕ ಹೆಚ್ಚೆಚ್ಚು ಲೈಕ್ ಮಲ್ಪಲೆ ಬೊಕ್ಕ ವೀಡಿಯೋ ತೂಲೆ ಬೊಕ್ಕ ಬಟರ್ನಾಗ ಪುರೈತೆ ಪುರೈತೆ ಬತ್ತ ಮಲ್ತೊಂದು ಇತ್ತಾರೆ ಫಸ್ಟ್ ಟೈಮ್ ವೀಡಿಯೋ ಕನತ್ತಿನಪ್ಪಗ ಎಂಕಲ್ನ ಮೂಲತಃ ಬೋಳ ಅಲ್ಪ ಒಂದಿತ್ತನು ಹಿಡ್ದು ಅಲ್ತಡ್ದು ಬೊಕ್ಕ ನನ್ನ ಮಾಮಿ ತಮ್ಮೆಲ್ಲ ತೀರ್ನ ಹಿಡ್ದು ಬೊಕ್ಕ ಹಿಡಿಯಪ್ಪ ತಂಬತ್ತೀನಿ ನನಗೆ ಅಲ್ಪ ಮೇರೆ ಪೋದು ಮಲ್ಪಡತ ಅದಕ್ಕೋಸ್ಕರ ಬಟ್ರ್ ಬಂಡೇರು ನಿಕ್ಲೆಲ್ಲಡೆ ಮಲ್ಪೋಯಿ ತೊಂದರೆ ಇಜ್ಜಿಂದ ಅಂಚ ಬೊಕ್ಕ ಮೂಲ ಮಲ್ಪರಿಸರು ಮಲ್ತೀನಿ ಅಂಚ ಅದು ಪಂಡ ಅವಳು ಪೊಂಡಲ್ಲ ಎಂಕೊಲೆ ಮಲ್ಪಡತಿ ಅಂಚೆ ಅದಕ್ಕೋಸ್ಕರ ಮೂಲ ಮಲ್ಪನಿತ್ತೆ ಒಂದು ವರ್ಷಡು ವರದೀಪಿನ ಅಂಚಿನ ಮೂರ್ತಿ ಬೊಕ್ಕ ಪೂಜೆ ಬೊಕ್ಕ ಅಂಚಿಡ್ದು ಎಲ್ಲಿ ಒಂಜಿ ಮಂಟಪ ಉಂಡು ಅವು ಡೈಲಿ ಪಂಡ ಈ ಮಂಟಪದಲ್ಲ ತುಲೆ ಆ ಎಲ್ಲಿಯ ಮಂಟಪ ಉಂಡ ತಂಚಿಡ್ದು ಅವು ಮಂಟಪ ನೆತ್ತ ಈ ಮಂಟಪದ ಉಲಾಯಿ ದೀಪ ಎಂಕೊಲು ಅಂಚ ಡೈಲಿ ಅಂಚ ಪೂಜೆ ಹಾಪುಂಡು ಒಂದು ಈಜಿಡ ರಡ್ ಹಾಪುಣತೆ ಅದಕ್ಕೋಸ್ಕರ 2 ದಿವರ ಬಲ್ಲಿಂದು ಮಂಟಪದ ಉಲಾಯಿ ಮಂಟಪ ಒಂದು ದೀಪಿನಿ ಇತ್ತೆ ತುಲೆ ಈತಿ ಜನ ನಾನು ಒಂಜಿ ಪಿದೈವಂತ ಜನ ಉಲ್ಲೇರು ಒಂದು ಮಲ್ಲ ಮಾಯ್ತಿದ್ದೆ ಅಂಚ ಯಾನ ನೈಟಿಯ ಪಾಡ್ನೊಂದು ನೋಡ್ಚಿ ಪಂಡ ಕೋಡೆ ಪೂರ ಕಾಂಡೆಡ್ದು ಕತ್ತಲೆ ಬಿಟ್ಟು ಸೀರೆಲ್ಲ ತುತ್ತು ಬೆತ್ತ ಒಂಜಿ 2-3 ಸರ್ತಿ ಸೀರೆ
ಪೂಜಾ ಅಂಡ್ ಇತ್ತು ಪ್ರಾರ್ಥನೆ ಮಲ್ತೊಂದುಲ್ಲೆರ್ ಬೊಕ್ಕ ಪ್ರಾರ್ಥನೆ ಮಲ್ತುದು ಅವು ಇತ್ತೆ ಪೂಜೆ ಮಲ್ತೆರತೆ ಆರ್ನ ಆರು ಪೂಜೆ ಮಲ್ತುದು ಕೊರಿಯರತೆ ಅವು ಆರ್ನ ಅಪ್ಪನ ಮೆಗ್ಗೆ ಅಂಚ ತಮ್ಮಲೆನ್ನ ಅಂಚ ಆರು ಪೂಜೆ ಮಲ್ತೆರು ಪೂಜೆ ಪೂರ ಮುಗ್ಗಿಂಡು ನನ್ನ ವಿಸರ್ಜನೆ ಪೂಜೆ ಅವರೆಗೊಂಡು ಅಂಚ ನವಿನ್ ತೂಕನೆ ಒಂದು ಓಕುಳಿ ಪೂಜೆ ಲಾಂಡ್ ಓಕುಳಿ ಮತ್ತು ಅದು ಇತ್ತ ನನ್ನ ದೇವರನ ಕಲಶನ ದಿಪ್ಪರೆಗೊಂಡು ತೂಲೆ ವಿಡಿಯೋ ತುಯ್ಯರತೆ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಲ್ಲ ಎಡ್ಡೆ ವಿಡಿಯೋ ತಿಕ್ವೆ ಬಾಯ್.